Hi ಮತ್ತಿರಿಗ್ಲ hi ಪಂದು ಇಂಥ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಚೆನ್ನ ಚೆನ್ನ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಲ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚಂಚೆ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪಲೆ. ಸುಮಾರು ದಿನ ಅಂಡ್ ವಿಡಿಯೋ ಪಾಡಂದೆ. ಆಂಡ ನಿಕ್ಲು ಇರ್ಲ ಕಮೆಂಟ್ ಪಂತಿಜರ, ಆಂಡ ಯಾನ್ ಕೂಡ ಕಂಟಿನ್ಯೂ ಸ್ಟಾರ್ಟ್ ಮಲ್ತೆ ವಿಡಿಯೋ ಪಾಡ್ರೆಗ್ ಅಂತ ದಿನ ಚೂರು ಗ್ಯಾಪ್ ಆಂಡ್. ಅಂಚ ಇನಿ ಒಂಜಿ ಇನಿ ಅಮ್ಮನ ಇಲ್ಲಡ್ ಉಲ್ಲೆ. ಅಂಚ ಇನಿ ಒಂಜಿ ರೆಸಿಪಿ ಶೇರ್ ಮಲ್ಪುಗ ಪಂದ್. ಬರ್ಸವರ ಬರ್ಪುಂಡು ಪೋಪುಂಡು, ದಿಂಬು ಕಾಯುಂಡು. ಇನಿ ಇತ್ತೆ ಒಂತೆ ದಿಂಬು ಕಾಯ್ದುಂಡು. ಅಂಚ ನಿಕ್ಲೆಗ್ ಒಂಜಿ ಹೆಲ್ದಿ ಆಯಿನಂಚಿ ತಿನ ಒಂಜಿ ಜ್ಯೂಸ್ದ ರೆಸಿಪಿ ನಿಕಲ್ನೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ. ವಿಡಿಯೋನ್ ಕಂಟಿನ್ಯೂ ತೂಲೆ. ಒಂದೇ ಶಂಖ ಪುಷ್ಪ ಪೂ ನೆಟ್ ಮಿತ್ತುಡ್ಲ ಉಂಡು. ನಮ್ಮನ ಹಳ್ಳಿಲೆಡ್ ಪೂರ ಇಪ್ಪುಂಡು. ಅವೆನ್ ಕೊಯ್ಕ ಆಯನ ವೀಡಿಯೋ ಅಲ್ಪ ಅಲ್ಲಿಗೆ ಮಿತ್ತರಡು ಉಂಡತ್ತ ಅವ್ಲ ಕೊಯ್. ಒಂದು ಗಿಡ ನಿಕ್ಲೆ ಮಾತ್ರೆ ಗೊತ್ತಿತ್ಲಕ್ಕ ಬಳ್ಳಿದ ಲೆಕ್ಕನೆ ಪೋಪಿನಿ. ಮಸ್ತ್ ಪೂ ಹಾಪುಂಡೈತೆ. ಬರ್ಸ ಬರೊಂದುಂಡತೆ, ಅಂಚ ಪೂ ಹಾಲಾತುಂಡು. ಬೊಕ ಕೆಲವು ಪೂಟು ಪುರಿ ಪೂರ ಇತ್ತ್ಂಡ್, ಅಂಚ ಕೊಯ್ಜಿ. ಉಂದು ನಮನ ಮೈಂಡ್ ಮಸ್ತ್ ಶಾರ್ಪ್ ಆಪುಂಡುಗೆ. ಬೊಕ ಒರ್ಕೆನ್ನಿ ಪುಡವುಂಡು ಪಂಡ ಒಂಜಿ ಸೈಡ್ ಮಂಡೆ ಪುಡವುಂಡು ತೂಲೆ ತರೆ ಶೆಟ್ಪುಂಡು. ಐಕ್ಲ ಬಾರಿ ಎಡ್ಡೆ ಉಂದು ಮೆಡಿಸಿನ್. ಇತ್ತೆ ಈತ್ ಕೊಯ್ದು ಕಂತುದು ಉಂದೆನ್ ಲಾಯ್ಕ್ಡ್ ದೆಕ್ಕುದು ದೀಯೆ. ದೆಕ್ಕುದು ದೀನೇನ್ ನನ ಪೂರ ಐತ ಮಿತ್ತುಡ್ ಒಂಚೂರು ನಿಕ್ಲೆಗ್ ತೋಜುಂಡತೆ green green colour ಅವೆನ್ ಸಪರೇಟ್ ಮಲ್ಪೊಡು. ಅದ ಮುಟ್ಟ ಯಾನ್ ಇಂಚಿಡ್ ಒಂಜಿ ಗ್ಲಾಸ್ ದಾತ್ ನೀರು ದೀತೆ. ಇತ್ತೆ ಬೊಕ್ಕ ಉಂದೆನ್ ಸಪರೇಟ್ ಮಲ್ತೊನ್ವೆ. ತೂಲೆ ಇಂಚ ಕ್ಲೀನ್ ಮಲ್ತೊನೊಡು. ಬೊಕ ಇತ್ತೆ ಉಂಡತೆ ಬಸವನ ಹುಳ ಇಪ್ಪುಂಡು, ಅಂಚ ಲಾಯ್ಕ್ ಕ್ಲೀನ್ ಉಂಡ ತೂದು ಪಾಡೊನ್ಲೆ. ಎನ್ನ ಗಿಡೊಟು ಕೆಲವು ಇತ್ತುಂಡು, ಹಳ್ಳಿಡ್ ಪೂರ ಇಪ್ಪು. ಬೊಕ ಸಿಟಿದ ಗೊತ್ತಿಜ್ಜಿ ಎಂಕ್, ಕೆಲವೆರ್ ಇಲ್ಲಡೆ ಒಂದು ಗಿಡ ಮಲ್ಪುವೆರತೆ, ಐಟ್ ಆಪುಂಡ ಇಜ್ಜಂದ್. ಅಂಚ ತೂದು ದೆಕ್ಕುದು ಪಾಡ್ಲೆ. ಬೊಕ ಬೇತೆ ಪುರಿಲ ಇಪ್ಪು. ನೀರುಂದು ಕುದ್ಯೊಂದು ಬರೊಂದುಂಡತೆ, ಅದಗ ಅವು ಎಸಳ್ ಗೆತ್ತತೆ ಪೆಟಲ್ಸ್ ಅವು ಪೂರ ನೆಕ್ಕ್ ಪಾಡ್ಗ ನಮ. ಪಾಡ್ನನೇ ನಮಕ್ ತೂಲೆ ಕಲರ್ ಚೇಂಜ್ ಆವೊಂದು ಬರ್ಪುಂಡು. ಉಂದೊಂಜಿ ನ್ಯಾಚುರಲ್ ಕಲರ್ ತೂಲೆ, ಆರ್ಗ್ಯಾನಿಕ್ ಕಲರ್ ಇಂದ್ ಪನೊಲಿ. ಪೂಲ ನಮ್ಮ ಫುಡ್ ಮಲ್ಪನಗ ಉಂದೆನ್ ಆ್ಯಡ್ ಮಲ್ಪೊಲಿ ಕಲರ್. ಆತ್ ಶೋಕುಂಡು. ನೀರ್ ಇಂಚ ಬೆಚ್ಚ ಮಲ್ತ್ ಚಪ್ಪೆ ಮಲ್ತುದು ಏನಲ ಜೋಕ್ಲೆಗ್ ಮಂಗಟಾರೆಗ್ ಕಲರ್ದ ವಸ್ತು ಬೋಡಂಡ ಬ್ಲೂ ಕಲರ್ದ ಲಾಯ್ಕ್ ಉಂಡು. ತೂಲೆ ಕಲರ್ ಬುಡೊಂದು ಬತ್ತುಂಡು. ಇತ್ತೆ ಪೂ ಪೂರ ಬಾಡ್ದ್ ಕಲರ್ ಇಂಚ ಬ್ಲೂ ಕಲರ್ ಆತುಂಡು. ಇತ್ತೆ ಉಂದೆನ್ ನಮ ಅರ್ಪೊಡು ಸುರುಟು. ಅರ್ತುದು ನೀರ್ ಗೆತೊಂದು ಬೊಕ್ಕ ಯಾನ್ ನೆತ್ತ ಸಿರಪ್ ಮಲ್ಪುನು. ಅಂಚಾದ್ ಫಸ್ಟ್ ಅರ್ತ್ ಗೆತೊಂಗ ಪೂತ ಎಸಲ್ ಪೂರ ಪಾಡ್ ನಮ ಖಾಲಿ ನೀರ್ ತಿಕ್ಕುಂಡ ಯಾವುಂಡು. ಎಣ್ಣೆಕ್ ದಾಲ ಪಾಡ್ದಿಜಿ. ಕೆಲವೆರ್ ಉಂದು ನೆತ್ತನೆ ಟೀ ಮಲ್ತ್ ಪರ್ಪೆರ್ ತೂಲೆ ಶಂಖಪುಷ್ಪದ. ಅವು ಅಕ್ಲ್ ಒಂಚೂರು ಚಕ್ಕೆ ಪೂರ ಪಾಡೊಂದು ಪರ್ಪೆರ್. ಯಾನ್ ದಾಲ ಬೇತೆ ಪಾಡ್ದಿಜಿ, ಗರಂ ಮಸಾಲೆ ಆ್ಯಡ್ ಮಲ್ದಿಜಿ. ಖಾಲಿ ಸಿಂಪಲ್ ಆದ್ ಯಾನ್ ಮಲ್ತ್ ತೋಜಾವೊಂದುಲ್ಲೆ ನಿಕ್ಲೆಗ್. ಸಿರಪ್ ಮಲ್ತ್ ದೀವರೆ ಇತ್ತ್ಂಡ ಇಂಚ ಮಲ್ತ್ ದೀವೊಲಿ. ಇತ್ತೆ ಉಂದು ಅವ್ವೇ ಪಾಜನೊಗು ಯಾನ್ ರಿಟರ್ನ್ ಕೂಡ ಪಾಡಿಯೆ. ಪಾಡ್ದ್ ಒಂಜಿ ಕಪ್ಪುದಾತ್ ಸಕ್ಕರೆ ಪಾಡೊಂದುಲ್ಲೆ. ಯಾನ್ ಪಂಡತೆ ಶರ್ಬತ್ ಮಲ್ಪರೆ ಸಿರಪ್ದ ಲೆಕ್ಕ ಮಲ್ತೊಂದುಲ್ಲೆ ಪಂದ್. ಅಂಚಾದ್ ಉಂದು ಒಂಜಿ ಅರ್ಧ ಒಂದು ಬನ್ನ ಮುಟ ನಮ ಕುದ್ಪಾವೊಡು ಉಂದೆನ್. ಸಕ್ಕರೆದ ಬದಲಿಗ್ ಕಲ್ ಸಕ್ಕರೆ ಪಾಡ್ಲೆ, ಹೆಲ್ದಿ ಆದ್ ಆವೊಡುಂದಂಡ. ಯಾನ್ ಸಕ್ಕರೆ ಆ್ಯಡ್ ಮಲ್ತಿನಿ, ಕಲ್ ಸಕ್ಕರೆ ಇತ್ತಿಜಿ ಎನ್ನಡ. ಅಂಚಾದ್ ನಿಕ್ಲು ನೆತ್ತ ಬದಲಿಗ್ ಕಲ್ ಸಕ್ಕರೆ ಪಾಡೊನ್ನೆ, ಅಪಗ ಹೆಲ್ದಿ ಉಂದು. ಸರಿ ಉಂದು ಕಲಡಡ್ ಕುದಿ ಬರೊಂದುಂಡು. ಉಂದೊಂತ ಸಿರಪ್ ಟೈಪ್ ಡ್ ಬರೊಡತೆ, ಐಕೋಸ್ಕರ ಒಂಚೂರು ಕಮ್ಮಿ ಆವೊಂದು ಬರೊಡು ಉಂದು ಕುದ್ದಿ ಕುದ್ದಿದ್. ಮಸ್ತ್ ನಮನ ಹಳ್ಳಿಡ್ ಮಸ್ತ್ ಜನ ಇಲ್ಲಡ್ ಶಂಖಪುಷ್ಪ ಇಪ್ಪುಂಡು. ಕುದ್ದಿದ್ ರೆಡಿ ಆವೊಂದು ಬೈದ್ಂಡ್, ಸಿರಪ್ ದ ಲೆಕ್ಕ ಆತುಂಡು. ಗಟ್ಟಿ ಆವೊಂದು ಬತ್ತುಂಡು. ಇತ್ತೆ ನಮ ಉಂದು ಗ್ಯಾಸ್ ಆಫ್ ಮಲ್ಪುಗ. ತೂಲೆ ಒಂಥರ ಸ್ಟಿಕ್ಕಿ ಸ್ಟಿಕ್ಕಿ ಆಪುಂಡು ತೂಲೆ. ಅಂಚ ಆನಗ ನಮ ಉಂದು ಗ್ಯಾಸ್ ಆಫ್ ಮಲ್ಪೊಡು. ಮಸ್ತ್ ಲಾವರೆ ಬುಡೊಡ್ಚಿ ಅವ ಗಟ್ಟಿ ಆಪುಂಡು. ಇಂಚ ಆಂಡ ಅಯ್ಯೋ ತೂಲೆ ಯಾನ್ ತೋಜಾವೆ ನಿಕ್ಲೆ ಸಿರಪ್ ಎಂಚ ಆತುಂಡು ಪಂದ್. ಸಿಂಪಲ್ ರೆಸಿಪಿ ಮಸ್ತ್ ದಿನೊಡ್ದು ಬೊಕ್ಕ ಒಂಜಿ ಹೆಲ್ದಿ ಆಯಿನ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ಪುನು. ಇತ್ತೆ ಒಂಜಿ ಗ್ಲಾಸ್ ಗುಂಡತೆ ನಿಕ್ಲೆ ತೀಪೆ ಜಾಸ್ತಿ ಬೋಡಂಡ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಪಾಡೊಡು, ಇಜ್ಜ ಒಂಜಿ ಸ್ಪೂನ್ ಇಯ್ಯ ಉಂಡು ಆತ್ ಪಾಡೊಂದು ಐಕೊಂತೆ ಬೆಚ್ಚ ನೀರು ಪಂಡ ಬೆಚ್ಚ ಬೆಚ್ಚ ನೀರು ಅತ್ತ್, ಬೆಚ್ಚ ಚಪ್ಪೆ ಆತಿನ ನೀರು. ಉಂದೆನ್ ಚಪ್ಪೆ ಮಲ್ತೆ ಪಾಡೊಡು. ನ್ಯಾಚುರಲ್ ಕಲರ್ ಪಂಡ ಉಂದೆ ಉಂಡು. ನಿಕ್ಲೆಗ್ ಚೂರು ಕಲರ್ಫುಲ್ ಆದ್ ತೋಜೊಡುಂದಾಂಡ ತೂಲೆ ತೋಜೊಂದುಲ್ಲೆತೆ. ನೆಕ್ಕ್ ಒಂಜಿ ಚೂರು ಲಿಂಬು ಪುಂಟುಂಡ ಉಂದು ಪರ್ಪಲ್ ಕಲರ್ಗ್ ಬರ್ಪುಂಡು. ಯಾನ್ ದಾಸವಾಳದ ಜ್ಯೂಸ್ ದ ರೆಸಿಪಿ ನಿಕುಲು ಶೇರ್ ಮಲ್ದೆ. ಕಲರ್ ಇಂಚ ಬರ್ಪುಂಡು ಅಂದ್ ತೋಜಾದೆನ್ ತೂವಂದಿನಕುಲು ತೂಲೆ. ಉಂದು ಇಂಚ ಬ್ಲೂ ಕಲರ್ ಆದುಂಡು. ನೆಕ್ಕ್ ಇದ ಮುಟ ನಮ ದಾಲ ಪಾಡ್ದಿಜ. ಅಲ್ಲಿ ಸಕ್ಕರೆ ಆ್ಯಡ್ ಮಲ್ತಿತ್ತಿನಿ. ಒಂಚೂರು ಲಿಂಬೆ ಪುಂಟುಗ ನೆಕ್ಕ್. ಬಾರಿ ಶೋಕ್ ಆಪುಂಡು ಜ್ಯೂಸ್ ಮಾತ್ರ. ಅವ್ಲ ಫ್ಲೇವರ್ ಇಜ್ಜಾಂಡಲ ಲಿಂಬು ಪುಂಟಿ ಬೊಕ ಬಾರಿ ಲಾಯ್ಕುದ ಒಂಜಿ ಜ್ಯೂಸ್ ರೆಡಿ ಆಪುಂಡು. ಟ್ರೈ ಮಲ್ತ್ ತೂಲೆ ನಿಕುಲು. ಮಸ್ತ್ ಹೆಲ್ದಿ ಆಯಿನಂಚಿತ್ತಿನ ಜ್ಯೂಸ್ ಉಂದು. ಜೋಕ್ಲೆಗ್ ಖಾಲಿ ಬಂಜಿಗ್ ಕೊರ್ಂಡ ಒಂಜಿ ಸೈಡ್ ದ ತರೆಬೇನೆ ಇತ್ತಿನ ಗುಣ ಆಪುಂಡು ನೆಟ್ಟ್. ಇತ್ತೆ ತೂಲೆ ಪರ್ಪಲ್ ಕಲರ್ ಗಾಂಡ್. ಬಾರಿ ಶೋಕ್ ಆಯಿನ ಜ್ಯೂಸ್ ರೆಡಿ ಆಂಡ್. ಸಿಂಪಲ್ ಉಂಡು. ದಾಲ ಮಸ್ತ್ ಬಂಗದತ್ತ್ ವಿಡಿಯೋ ಇಷ್ಟ ಆದಿಪ್ಪುಂದೆನ್ನೆ ಇಷ್ಟ ಆಂಡ ಆಯಿನಾತ್ ವಿಡಿಯೋನು ಶೇರ್ಲ ಮಲ್ಪುಲೆ. ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ. ಬೊಕ ಯಾನ್ ಸಿರಪ್ ಮಲ್ದಿತ್ತೆ ತೂಲೆ ಐಕ್ಲ ಯಾನ್ ಲಿಂಬು ಪುಂಟಿ ಅವ್ಲ ಬಾರಿ ಶೋಕ್ ಆದ್ ಕಲರ್ ಬೈದ್ಂಡ್. ಇಂಚನೆ ನಿಕುಲ್ಲ ಒರ ಟ್ರೈ ಮಲ್ತ್ ತೂಲೆ. ಪನಂದ್ ಇಂತ ವಿಡಿಯೋ ಇಡೆಗ್ ಎಂಡ್ ಮಲ್ಪುವೆ. Okay bye.